ಹರೇ ಕೃಷ್ಣ, ಶುಭ ದಿನ ಮಾತಿರಗ್ಲ. ಎಂಚೊಲ್ಲಾರ್ ಪೂರ ಪೂರ ಹುಷಾರುಲ್ಲಾರೆಂದೆನ್ನುವೆ. ಏರ್ ಪೂರ ವ್ಲಾಗ್ ತೂವೊಂದುಲ್ಲಾರ್ ಬೇಗ ಒಂಜಿ ಹಾಯ್ ಹಾಯ್ ಎಂದು ಕಮೆಂಟ್ ಮನ್ಪುಲೆ. ಇನಿತ್ತ ವ್ಲಾಗ್ ಎನ್ನ ಕ್ಲೀನಿಂಗ್ ಇರ್ದ್ ಸ್ಟಾರ್ಟ್ ಆವೊಂದುಂಡು. ಎಕ್ಲೆ ಗೊತ್ತುಂಡು ಎಂಕಲ್ನ ಓಡ್ದ ಇಲ್ಲ್ ಅಂಚನೆ ದಿಕ್ಕೆಲ್ ಗುಲಾಯಿ ಸೂ ಪಾಡುವ ನಮ ಅಂಚದು ಪುಗೆ ಪೂರ ಜಾಸ್ತಿ ಅಂಚನೆ ಅಟ್ಟ ಇಪ್ಪುನೆಡ್ದಾವರ ಧೂಳುಲ ಜಾಸ್ತಿ ಅಂಚಾದ್ ಕ್ಲೀನ್ ಮಲ್ತೊಂದು ಇಪ್ಪೊಡು ಆಪುಂಡು. ದುಂಬು ಪೂರ ವಾರಡೊಂಜಿ 2 ಟೈಮ್ಸ್ ಅಂಚ ಕ್ಲೀನ್ ಮಲ್ತೊಂದಿತ್ತೆ, ಬಟ್ ಇತ್ತೆ ಪುರ್ಸೊತ್ತು ತಿಕ್ಕುಜಿ. ಎಂಕ್ಲ ಜೋಕುಲು ಚೂರು ಎಲ್ಲೆ ಇಪ್ಪುನಗ ಅಂಚನೆ ಅಕ್ಲ್ನ ಪಿರಾವುಡೆ ಆಪುಂಡು. ದುಂಬಾಂಡ ಫುಲ್ ಕ್ಲೀನಿಂಗ್ ಇತ್ತುಂಡು ಎನ್ನ, ಇತ್ತೆ ಚೂರು ಕಡಿಮೆ ಆತುಂಡು. ಅಂಚ ಇತ್ತೆ ಕ್ಲೀನಿಂಗ್ ಮಲ್ತೊಂದುಲ್ಲೆ ಮಿತ್ತ್ ಐತ ಕಡೆಡ್ದ್ ಎಲಿತ್ತ ಕಾಟ ಎಲಿತ್ತ ಕಾಟ ಕೇರಿದ ಕಾಟ ಅವು ಅಂಚಿಂಚಿ ಪೂರ ಪೋನಗ ಇಡೀ ಧೂಳು ಬೂರುಂಡು ಅವ್ಲು. ಅಂಚದ ಐನೊರ ಒರೆಸ್ದ್ ಕ್ಲೀನ್ ಮಲ್ತ್ ದೀಕಾಂದ್ ದೀವೊಂದುಲ್ಲೆ. ಬೊಕ್ಕ ಯಾನ್ ಗೊತ್ತಿಪ್ಪು ನಿಕ್ಲೆಗ್ ಆಲ್ಮೋಸ್ಟ್ ಯಾನ್ ಸೆಟ್ ಪೂರ ದೆತ್ತೊಂದಿಜ್ಜಿ, ಪಂಡ ಸಕ್ಕರೆ ಪಾಡ್ದಿಯರೆ ಪೊಡಿ ಪಾಡ್ದಿವರೆ ಅರಿ ಪಾಡ್ದಿವರೆ ಬಾಕ್ಸ್ ಪೂರ ಸೆಟ್ ದಾಯ ದೆತ್ತೊಂದಿಜ್ಜಿ ಪಂಡ ಇತ್ತೆ ದೆತ್ತೊಂಡಲ ವೇಸ್ಟೆ, ಫುಲ್ ಬ್ಲ್ಯಾಕ್ ಆಪುಂಡು ಪುಗೆಕ್. ಐಕ್ ನನ ಪೊಸಾತಿಲ್ಲ ಅಪಗನೆ ಪೂರ ದೆತ್ತೊಂದು ಪೆಂಡಿಂಗ್ ದೀತೆ. ಇಜ್ಜಿನ ಪೂರ ದೆತ್ತೊನೊಡೊಂದು ಮೂಂಕು ಮುಟ್ಟ ಆಸೆ ಉಂಡು, ಬಟ್ ದೆತ್ತೊಂದು ಹಾಳಾಪುನೈಕ್ ಪೊಕ್ಕಡ ದಾದೆಕ್ ದೆತ್ತೊಂದುಂಡು. ಅವು ಧೂಳು ಪೂರ ಪತ್ತುದು ಅಂಚನೆ ಪುಗೆಕ್ ಪೂರ ಬ್ಲ್ಯಾಕ್ ಆಪುಂಡತೆ, ಅವು ಏತಾಂಡಲ ದುಂಬುದ ಶೈನಿಂಗ್ ಬರ್ಪುಜಿ. ಐಕ್ ದಾಲ ದೆತ್ತೊಂದಿಜ್ಜಿ ಇತ್ತೆ, ಕೆಲವು ಬಾಜನ ಪೂರ ಮಾತ್ರ ದೆತ್ತೊಂದಿನಿ. ತೂಡು ನೆಕ್ಸ್ಟ್ ಏಪ ಇಲ್ಲ ಆಪುಂಡು ಏಪ ಪೂರ ದೆತ್ತೊನು ಅಂದ್. ಪಂಡ ಎಂಕ್ ಅಂಚ ಸೆಟ್ ಬಾಜನ ಪೂರ ಪಂಡ ಮಸ್ತ್ ಇಷ್ಟ. ಕಿಚನ್ ಪಂಡ ಎಂಕ್ ಇಷ್ಟ, ಕಿಚನ್ ಶೋಕ್ ಶೋಕುದ ಬಾಜನ ಪೂರ ಇತ್ತುಂಡ ನನ್ಲ ಇಷ್ಟ ಎಂಕ್. ಐಕೋಸ್ಕರ ಇತ್ತಿನೈಟೆ ಇತ್ತೆ ಮ್ಯಾನೇಜ್ ಮಲ್ತೊಂದುಲ್ಲೆ. ಫುಲ್ ಕ್ಲೀನಿಂಗ್ ಮಲ್ಪೊಡುಂದು ಪಂಡ ವಾರಗೊಂಜಿ ತಿಂಗೊಳ್ಗೊಂಜಿ ರಡ್ಡ್ ಸಲ ಆಂಡಲ ಕ್ಲೀನಿಂಗ್ ಮಲ್ಪೊಡು ಆಪುಂಡು ನಮ್ಮ ಇಲ್ಲಲ್. ಅಂಚಾದ್ ಯಾನ್ ಒಂಜೇ ದಿನ ಪೂರ ಕ್ಲೀನಿಂಗ್ ದೀವೊಂಜಿ ಬಂಗ ಆಪುಂಡು. ಒಂಜೊಂಜಿ ದಿನ ಒಂಜೊಂಜಿ ದೀವೊನ್ನ, ಒಂದಿನ ಟಾಯ್ಲೆಟ್ ಬಾತ್ರೂಮು, ಒಂಜಿ ದಿನ ಅಡಿಗೆ ರೂಮು, ಒಂಜಿ ದಿನ ಹಾಲ್ ಟಿ ವಿ ಸ್ಟ್ಯಾಂಡ್ ಪೂರ ಒರೆಸರೆ ಇಪ್ಪುಂಡತೆ ಅಂಚ ಪೂರ ದೀವೊನ್ವೆ. ಇಜ್ಜಿಂಡ ಡೈ ಒಂಜೇ ದಿನ ಆಂಡ ಪೂರ ಬಂಗ ಆಪುಂಡು. ಅಂಚ ಇತ್ತೆ ನನ ಕ್ಲೀನಿಂಗ್ ಆದ್ ನೆಕ್ಸ್ಟ್ ತುಕ್ಕ. ಒಂತೆ ಕ್ಲೀನ್ ಪೂರ ಮಲ್ತುದು ಕೆಂಟು ದೆಕ್ಕಿಯರ ಇತ್ತುಂಡು, ಅವು ಅವ್ಲು ಇತ್ತುಂಡು ಅತ ಐನ್ ದೆಕ್ಕೆ. ಅವು ಪಂಡ ಇತ್ತಿರ್ದ್ ಕರಿ ಬೂರ್ನಗ ಅವು ತಿಂಗೊಳ್ಗೊರ ದೆಕ್ಕಂಡಲ ಯಾವುಜಿ. ಇತ್ತೆ ಒರ ಬೊಲ್ದಂಡ ಆಂಡ ಅವು ಬ್ಲ್ಯಾಕ್ ಆತುಂಡು, ಪುಗೆಕ್ ಬ್ಲ್ಯಾಕ್ ಆತುಂಡು. ಇಜಿನ ಫಸ್ಟ್ ಕಣನಗ ಬೊಲ್ದು ಬೊಲ್ದು ಇತ್ತುಂಡು. ಯಾನ್ ಬೇಡಕ್ಕೆ ಚೇಂಜ್ ಮನ್ಪುವ ಅನ್ಪುನು. ಅವು ಪುಗೆ ಬರ್ಪುಂಡತ ದಿಕ್ಕೆಲ್ಡ ಅಂಚದವು ಏತ್ ದೆಕ್ಕುಂಡಲ ಆತೆ ಕಪ್ಪು. ಇನಿ ಗಾಳಿನಿ ಒಂಥರ ಗಾಳಿ ಉಂಡು, ಗಾಳಿನ ದುಂಬುಲ. ಇನಿ ಕ್ಲೈಮೇಟ್ ಚೇಂಜ್ ಉಂಡು, ಗಾಳಿ ಗಾಳಿ ಉಂಡು, ದುಂಬುಂಡು. ಎಂಕ್ಲ ನುರ್ಗೆದ ಮರ ಕಟ್ತೇರು ಮುರಾಣಿ, ಅವು ಬಜ್ಜೈಗ್ ದುಂಬಾಕುತತ್ ಅಂಚ ಕಟ್ತೇರು. ಅಂಚ ಯೋಗಿ ತಕ್ಕನ ಬೇಲೆ ಓಂದುಂಡು. ಇನಿ ಮಿತ್ತ್ ಕಡಪ ದೀವೊಂದುಲ್ಲೆರ್, ಬೊಕ್ಕ ಬಾಕಿಲ್ ಪೂರ ದೀಯರ ಬೈದೆರ್. ಬೇಲೆನೆ ಬೇಲೆ ಯೋಗಿ ತಕ್ಕಗ್. ಮೋಸ್ಟ್ಲಿ ಫೆಬ್ರವರಿ ಮಿಡ್ಲ್ ಇಪ್ಪು ಅಂದ್ ಇಲ್ಲೊಕ್ಕೆಲ್, ಮಿಡ್ಲ್ ಇಜ್ಜಿಂಡ ಲಾಸ್ಟ್ ಇಪ್ಪು ಇಲ್ಲೊಕ್ಕೆಲ್. ಎಂಕ್ ನನ ಒಂತೆ ಬೇಲೆ ಉಂಡು, ಬೇಲೆ ಪೂರ ಆದ್ ಬೊಕ್ಕ ಬಯ್ಯಗ್ ಪೋಯಿ ಯೋಗಿ ತಕ್ಕನಡೆ. ಯಾನ್ ಪೋತೀನಿ, ಯಾನ್ ಪೋತೆ ನಿಕ್ಲೆಗ್ ತೋಜದಿಜ್ಜಿ. ಈತ್ ಕ್ಲೀನ್ ಆಂಡ್ ದಿಕ್ಕನಾಗವರ ಫುಲ್ಲು ಕರಿ ಬತ್ತಿದ್ ಎತ್ತ ಲೆಕ್ಕ ಆದಿತ್ತುಂಡ. ತೆಕ್ಕೊಡು ತೆಕ್ಕೊಡು ನೀನು ಪುರ್ಸೊತ್ತಿಗೆ ತಿಕ್ಕೊಂಡು ವರ ಬೊಲ್ದಾಂಡ್. ನನ ಒಂಜೆ ವರ ಕುಡ ಕಪ್ಪಾಪುಂಡು. ಎಂಕ್ ಇಂಚ ಬೆಚ್ಚ ಮಲ್ತಿನ ನೀರು ಪರಿಯರ ಆಪುಜಿ ದಿಕ್ಕೆಲ್ಡ್. ಯಾನ್ ನೆತ್ತ ನೀರನೇ ಚೂರು ಹದ ಬೆಚ್ಚ ಮಲ್ತ್ ಪರ್ಪುನು ಪ್ಯೂರಿಟಿದ. ಅದಾದಲ್ಲ ದಿಕ್ಕೆಲ್ಡ್ ಬೆಚ್ಚ ಮಲ್ತಿನ ನೀರು ಪರ್ದಾನೆ ಆಪುಜಿ. ನಾವು ಒಂಜೊಂಜೆ ಬೊಟ್ಟು ನೀರು ಬೂರ್ನ ಕೊನೆಟೆ, ಒಂಜೇ ಒಂಜಿ ಬೊಟ್ಟು ಬಯ್ಯ ಮುಟ್ಟ. ಇನ್ನು ಫುಲ್ ಅನಗ ಬಯ್ಯ ಅವು ಅಪ್ಪಣ ಇತ್ತು ದೆಕ್ಕಿನತ್ತ ದೆಕ್ಕಿ ಬೊಕ್ಕ ಹೊರ ನಿಧಾನ ನೀರು ಬೂರ್ನ, ಬೊಕ್ಕ ಹೊರ ಬೂರ್ನಿಟ ಬೊಕ್ಕ ಫುಲ್ ಬುರು ಉಪ್ಪುಂಡು. ಈ ಸೂಲ ಬೊತ್ತುಜಿ ಇನ್ನು ಈ ಡೈಲಾಗ್ ಕೇಂದು ಕೇಂದು ನಿಕ್ಲೆ ಮಂಡೆ ಬೆಚ್ಚಾದಿಪ್ಪು, ಸೂ ಪೊತ್ತುಜಿ ಸೂ ಪೊತ್ತುಜಿ. ಕೃಷ್ಣ ಸ್ಕೂಲ್ ಉಡ್ದು ಬತ್ತದ ఆయన ಉರಿಪ್ಪುನ ಪತ್ತೊಂದರ ಪೋಂದುಲ್ಲೆ. ಅವನು ಇನ್ನ ಹತ್ತು ತೋಜೋಡುಂಬೆ ಪ್ರಜ್ಜು ಇರ್ತೊಂದುಲ್ಲೆ ನಾನು. ಪ್ರಜ್ಜು ಡ್ರೆಸ್ ದೆತ್ತು ಪೋ ಕೃಷ್ಣ. ರಾತ್ರಿ ಇತ್ತೆ ಒಂದು ರಡ್ಡು ಇತ್ತು ಉಂಡು ಬಂದಿದ್ದು ಪೋ ಒಂದು ರಡ್ಡು ದಾಯನ ಪುಲ್ಲ ಆದ್ರೆ ಮಧ್ಯಾಹ್ನ ಇತ್ತೆ ರಡ್ಡು ಉಂಡು ಪೋ ಅವ್ಳು ಕೋತ ಸಾರು ಪೋ. ಈಗ ಏತ್ ಗಂಟೆಗೆ ಡ್ಯಾನ್ಸ್? 5. ಶಾಲೆ ಬರ್ತದೆ ರಡ್ಡು ಉಣ್ಣೋಡು ಉಂಡುದು ಮೀಯೋಡು ಮೀಯೋದು ಬುಕ್ಕ ಬರೆ ಅರಸು ಮಾಡ್ಬೋದು. ಬರೆದು ಮಾತಾಡ್ತೀನಿ ಒಂಚೂರು ಇಜ್ಜಿ. ಕೃಷ್ಣ, ಕೃಷ್ಣ. ಬೇರೆ ಒಂದು ದಿವಸ ಹೇಳೋದು ಏತು ದಮ್ಮಾಯ ದಕ್ಕ ಮಾಡೋದು ಒಂದು ಅಂಗಿ ಚಟ್ನಿ ಕೊಡೋಣ. ಇಜ್ಜಿ ಭಯ ಊಟ. ಇತ್ತೆ ಬತ್ತಿನ. ಬರ್ತದಲ್ಲ ಎಡ್ಡೆ ಮುಂಚೆ ಇಲ್ಲಿ. ಎಡ್ಡೆ ಮುಂಚಿ ಕಾರಿಜ್ಜ. ಚೆಲ್ಲಿನ ಬನ್ನಿ ಅದು ತಿನ್ನತ್ತು. ಕೃಷ್ಣ, ಹಾ ಹ್ಮ್. ಕೂಲ ಒಂಜಿ ತಿಂದು. ದಾದಾ ಮತ್ತೆ ಬಲ ಈ ಬಲ ಫಸ್ಟ್ ಅಂಗಿದೆಪ್ಪುಗ ಈ ಬಲ. ಎಡ್ಡೆ ಮುಂಚೆ ದಿನೋಡ್ಚಿ ಕೃಷ್ಣ ಖಾರ ತಿನ್ ಅಲ್ಲ ತಿನ್ರಾಣಿ. ಬಲ ಕಾರಂಡ ಆಯ್ ಚೂರು ತಿನ್ನ ಬೊಕ ಬನ್ನತ ಕಾರಂಡು ತಿನ್ನೊಡ್ಚಿಂದು ಬಲ ಬಲ. ಓಡ ನನ್ನೊಂದು ಮಿಠಾಯಿ. ಆಯ್ತು ತಿಂದೆ ಗೊತ್ತುಂಡ ಅರ್ಧ. ಪಾಪ ಏರ್ ಕೊಡ್ತುನ ಆ ಫ್ರೆಂಡ್ ಕೊಡ್ತುನ ಮಿಠಾಯಿ. ಎಡ್ಡೆ ಮುಂಚಿ. ಬಲ ಬಲ ಕೃಷ್ಣ ಬಲ ಬೇಗ ಡ್ರೆಸ್ ಚೇಂಜ್ ಅನ್ಪುಗ ಬಲೆ ವಾ ಕೃಷ್ಣ ಒಂಜಿ ಡ್ರೆಸ್ ಚೇಂಜ್ ಅನ್ಪೆರೆ ತುಲೆ ತುಲೆ ಪೋಡು ಉಂದು ಅನಿಗ್ ಡ್ಯಾನ್ಸ್ ಉಂಡಿಗೆ ಲಂಚ್ ಕೆಸರು ಗದ್ದೆಗೆ ಅಂಚ ಪ್ರಾಕ್ಟೀಸ್ ಪಾಯರುಂಡಿಗೆ ಓ ಪದ್ಯಾನಿ ಬಲ ಬಲ ಬಲ್ಲ ಡ್ರೆಸ್ ಚೇಂಜ್ ಅನ್ಪುಗ ಬಲ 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 ಬೇಗ ಅಯ್ಯೋ ಬಲ ಆ. ಬೂರ್ವ ಕೃಷ್ಣ. ಬಲೆ ಇಂದ ಕೃಷ್ಣ ಮುಲ್ ತಿತ್ತು ಪಾಡಿ ಪ್ರಜ್ಜು ನಿನ್ನ. ಹಾ ಎಲ್ಲಿಯ ಬಾಲೆ ಪ್ರಜ್ಜು ನೀವು ಎಕ್ಸಾಮ್ ಹಾ ಮೂಜಿ ಮೂಜಿ. ಬಲ ಅಂತೇಳಿ. ಕುಸಾಲ್ ಬೇರ್ನ ಗಾಡಿ ಸರ್ವಿಸ್ ದಿತ್ತೆರ್ ಅಂಚ ಸ್ಕೂಟಿ ಕನದಿರ ಅರ್ನ ಫ್ರೆಂಡಿನ ಐಕ್ಲಲ ಟೈಮ್ ಒಕ್ಕಲ ಹೆಲ್ಮೆಟ್ ಪಾಡ್ಯರೆ ಉಂಡು. ಬಲ್ಲ ಡ್ರೆಸ್ ಚೇಂಜ್ ಮಲ್ಪುಗ ಕೃಷ್ಣ ತುಲೆ ಚಡ್ಡಿ ದೆತ್ತದ ಅಂಗಿ ಇಡುಂತೊಂದೆ. ಕೃಷ್ಣಗ ಅವು ಎಲ್ಲಿ ಅಂಡ ಕೃಷ್ಣ ಹೆಲ್ಮೆಟ್ ನಿನ್ನ ತರಕ್. వాళ్ళు జంతలకు ఒక వత్త. ಪ್ರಜ್ಜು ಬತ್ತೆ ಬತ್ತೆ ಈ ಪೋಡ್ಚಿಂತು ಅಣ್ಣೆ ಪನೋಡು ಪಂಡ ಮುರಣಿ ಡ್ಯಾನ್ಸ್ ಮಲ್ದನ ಪಚ್ಚು ಅತ್ ಪ್ರಜ್ಜಾವ ಪ್ರಜ್ಜು ಪಚ್ಚು ಪಚ್ಚು ಸೈಯದ್ರಿಂದ ಗೊತ್ತು ಅಕ್ಲಿಗೆ ಹೈಸ್ಕೂಲ್ ಗೊತ್ತು ಎಂಚ ಜೈ ಹನುಮಂತ ಕೇಸರಿ ನಂದನ ಡಿಲೀಟ್ ಮಲ್ತೆ ನನ್ನ ವಿಡಿಯೋ ತೋಡತಿ ನಿನ್ನ ಪಾಡ ನಲ್ದೊಡುಂಬಿ ಮಾತೆಲ್ಲ ಚೀತು ಟೊಮೆಟೊ ಗೆತ್ತಿ ಒಂದು ನಲಿಪೆ ನಲಿಪು ಪಿಲಿ ನಲ್ಕೆ ನಲ್ಪು ಪಿಲಿ ನಲ್ಕೆ ಅಂಚೆ ರಡ್ಡು ಸ್ಟೆಪ್ ಪಾಡಿ ಅವು ಪಾಡು ರಡ್ಡು ಸ್ಟೆಪ್ ಇಂಕ್ಲ ಕೃಷ್ಣ ಪಾಡು ಇದಾದ ಬುಸ್ ಕೃಷ್ಣ ಈ ನಲಿಪು ಕೃಷ್ಣ ಕೃಷ್ಣ ನಲಿಪು ಪಿಲಿ ನಲಿಕೆ ಕೃಷ್ಣ ಮಲ್ಪ ಆಯ್ ಗೊತ್ತಿದ್ದಿಲ್ಲ ಆಯ್ ಬುಷ್ ಈರ್ ಗುಡ್ ಒನ್ ಪ್ಲೇ ಒನ್ ಪ್ಲೇ ಬಾಬು ಜೀತ್ ಕೀತನ ಡ್ಯಾನ್ಸ್ ತೋಜಬಾಲಿ. ಮೂಂಗ್ ಕುಡ್ತುಲ ಜಪ್ಪುನು. ಕೀತನ ಡ್ಯಾನ್ಸ್ ತೋಜಬಾಲಿ. ಎಂಚ ತೋಜುದಿಲ್ಲ ಆಯ್ ಅಂಬು ಇಲ್ಲ. ಅಮ್ಮ ಅವ್ಳು ತಿಂದು ಮಲ್ಪ ಪ್ರೆಸ್ ಮಲ್ಪ. ಕೃಷ್ಣ ಅಂತ ಇಂತ ಬತ್ತದು ದೊಡ್ಡ ನೊಟ್ಟುಗು ರಸ್ಕ್ ತಿನ್ನೊಂದುಲ್ಲೆ. ಯಾನ್ ಕರೆಕ್ ತುಲೆ ಚೂರು ಎಣ್ಣೆ ಪಾಡಿದ. ಅದಕ್ಕೆ ಪಂಡ ಮೆಂತೆಲ್ಲ ತಾರೆ ಇದನ್ನೆಲ್ಲ ಚೂರು ಬೆಚ್ಚ ಮಲ್ತ ಪಾಡ್ನೆ. ನಾನು ತರೆಟ್ ಫುಲ್ ಡ್ಯಾಂಡ್ರಫ್, ಚಳಿಕ್ ಜಾಸ್ತಿ ಆಯ್ತು ಡ್ಯಾಂಡ್ರಫ್ ಆಪುನು. ಅಂಚ ಅದು ಫುಲ್ ಮಸ್ತ್ ಪಂಡ ಮಸ್ತ್ ಆತುಂಡು. ಅಂಚನೆ ಮನಜಕ್ಕ ತುರೆ ಕೊರ್ದಿತ್ತೇರು, ಅಕ್ಲು ತುರೆ ಮಲ್ದೇರು, ಲತ್ತ ತುರೆ ಎಡ್ಡೆ ಉಂಡು. ಅಂಚ ಎಲ್ಲ ಎಂಕ್ಲೆಗ್ ಒಂಜಿ ಡಿನ್ನರ್ ಪಾಯರ ಉಂಡು. ಅಂಚ ಅದು ಇನಿ ಗೆಂಡದಡ್ಡೆ ಮನ್ಪುಗ ಅಂದ್ ತುರೆ ಮೂರೊಂದುಲ್ಲೆ. ಅರ್ಧ ತುರೆ ಗೆಂಡದಡ್ಡೆ, ಬೊಕ್ಕ ಅರ್ಧ ಎಲ್ಲ ಪದೆಂಗಿ ಪಾಡ್ದು ಕಜಿಕ್ ಮಲ್ಪುಗ ಅಂದ್. ತುರೆ ಗೆಂಡದಡ್ಡೆಗೆ ಮಸ್ತ್ ಲಾಯ್ಕ್ ಆಪುಂಡು, ಚೆಪ್ಪುಲ ಉಂಡು. ಅಂಚ ಗೆಂಡದಡ್ಡೆ ಮಲ್ಪುಗ ಅಂದ್ ಪವಿಂದ್ರಣ್ಣೆ ಬುರಾಣಿಡ್ ಇಂಚೆ ಪನೊಂದುಲ್ಲೆರ್, ತುರೆ ಮಲ್ತದೆ ಗೆಂಡದಡ್ಡೆ ಮಲ್ತು ಜರತ್ ಅಂದ್. ಇಂಕ್ಲ ನೇರೊಂದುಲ್ಲೆರ್, ವನಜಕ್ಕಗ್ಲ ಮರೊಂದು ನೇರೊಂದುಲ್ಲೆರ್. ಆರೆಗ್ಲ ಗೆಂಡದಡ್ಡೆ ಇಷ್ಟ ಪವಿಂದ್ರಣ್ಣಗ್, ಎಂಕ್ಲಿಲ್ಲ ಮಾತೆರೆಗ್ಲ ಇಷ್ಟ ಗೆಂಡದಡ್ಡೆ. ಜೋಕ್ಲೆಗ್ ಆತ್ ಇಷ್ಟ ಅತ್, ಎಂಕ್ ಇಷ್ಟ, ಮೇರೆಗ್ಲ ಇಷ್ಟ, ಮಾಮಿಗ್ಲ ಇಷ್ಟ. ಕೃಷ್ಣೆ ಮನಸ್ಸಾಂಡ ಅನಿಲ್ ಅವರವರು ತಿನ್ಪಲ್ಲ. ಅಕ್ಲೆಗ್ ಕಾಂಡೆ ಹೂ ತಿಂಡಿಲ್ಲ ಜಪ್ಪುಜಿ, ಬಯ್ಯಾಗ ಬತ್ತು ಪೂರ ಜಪ್ಪುಂಡು. ಅಂಚಿತ್ತೆ ಅಂದೆ ತುರೆ ಮೂರು ಒಂದು ಎಲ್ಲಿಯ ತಾರಾಯಿ ಪೂರ ಪಾಡ್ದು ಮಲ್ತುಂಡ ಶೋಕ್ ಆಪುಂಡು ಗೆಂಡದಡ್ಡೆ. ದಿಕ್ಕೆಲ್ಡ್ ಮಲ್ತುಂಡ ಆ ಟೇಸ್ಟ್ ಆಪುಂಡು. ಮಸ್ತ್ ಟೈಮ್ ಆಂಡೆ ಆನ್ ಗೆಂಡದಡ್ಡೆ ಮಲ್ಪಂದೆ. ಅಂಚ ಮೂರು ಒಂದು ನಾನು ಒಂದು ಮೂರ್ದು ఒక ಚೂರು ಪಿದ ಅಡಿಪ್ಪುದು, ಪಿದ ಅಡಿಪ್ಪೋಡು. ಅಡಿತ್ತದು ಕೃಷ್ಣಗ್ ಬರೆಪಾಯರ ಪೋಡು. ಬೊಕ ಬತ್ತದ ಅಡ್ಡೆ ಪೂರ ಕಡೆದು ಮನ್ಪುಂಡು. ಲೇಟ್ ಆಪುಂಡು ಮಾತ್ರ. ಆಯನ ಬರೆಯರ ಗೊತ್ತುಂಡು ನಿಕ್ಲೆಗ್. ಅಯ್ಯೋ ಏತ್ ಪೊರ್ತು ಅರ್ಧ ಎಣ್ಮ ಎಣ್ಮರೆ ಆಪುಂಡು ಬರೆದನಗ. ಇನಿ ಬೇಗ ಬರೆಪ್ಪಾವು ಬರೆಪ್ಪಾವುನವೇ ಅಂಡು ಓದರೆ ಟೈಮೇ ತಿಕ್ಕೆರೆ ಇಜ್ಜಿ. ನನ ಕುಡ ಫೆಬ್ರವರಿಡ್ ಎಕ್ಸಾಮ್ ಇಪ್ಪು, ಐತ ಮಿಡ್ಲ್ ಫಂಕ್ಷನ್ ಉಂಡು. ಉಂದು ಈ ಸಲ ಮಸ್ತ್ ಫಂಕ್ಷನ್. ಯಾನ್ ಏತೆಗ್ ಪೋಯೆ ಗೊತ್ತುಂಡ? ಕೆಲವು ವೀಡಿಯೋ ಮಲ್ದಿಜ್ಜಿ ಯಾನ್. ಮಸ್ತ್ ಫಂಕ್ಷನ್ ಪೋಯೆ, ಮೊಬೈಲ್ ಇಜ್ಜಾಂಡ ಅಪಗ. ಅಂಚಾದ್ ಇತ್ತೆ ವೀಡಿಯೋ ಅಪ್ಲೋಡ್ ಆವೊಂದುಂಡು, ಉಂದೆಟ್ ಚಾರ್ಜ್ ಲಾ ಆತ್ ಉಂತುಜಿ. ಅಂಚಾದ್ ಮಲ್ಲ ಆಂಡ ಮೊಬೈಲ್ ಒಂಜಿ ಪೊಸಾತ್ ದೆಪ್ಪುನೆಟ್ಟ ಬಾರಿ ಬಂಗ. ಅಡ್ಜಸ್ಟ್ ಮನ್ಪೊಡು ಇಂಚ ಆಂಡಲ. ಚೂರು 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 ಕಟ್ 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 ಮಲ್ತ್ ವೀಡಿಯೋ ಮಲ್ಪುನಿ ಯಾನ್. ಅಂಚ ಸರಿ, ಯಾನ್ ಒಂಚೂರು ಚಾರ್ಜ್ ದೀಪೆ ಮೊಬೈಲ್. ಬೊಕ ಆಂಡ ವನಜಕ್ಕನಡೆ ಪೋನಾಗ ವೀಡಿಯೋ ಮನ್ಪೆ. ಒರೊರ ಆರ್ನ ಮೊಬೈಲ್ ಇಡ್ಲ ವೀಡಿಯೋ ಮಲ್ದೆ. ವನಜಕ್ಕನ ಫಂಕ್ಷನ್ ಪೋಯಿನವುಲು ನೆಟ್ ಚಾರ್ಜ್ ಖಾಲಿ ಆವೊಂದು ಇತ್ತುಂಡು. ಬೊಕ ಅರ್ಧಡ್ ಬುಡ್ರ ಆಪುಜತ್ತ, ಅಂಚ ಆರ್ನ ಇಟ್ಲ ಮಲ್ದೆ. ಸರಿ, ಅನಿಕ್ಲೆನ ವನಜಕ್ಕನಡೆ ಪೋದು ತಿಕ್ಕು. ಅಲ್ಲ ಅಜ್ಜಿನಲ್ಲ ಪುಲ್ಲಿನಲ್ಲ ಲಡೈ ಆವೊಂದುಂಡು. ಯಾನಿಂದ ಗಂಟೆ ಒರಂಬರೆ ಅವನು ಬರ್ತುಂಡು. ಈ ತುರೆ ದೀದಿತ್ತೆ ಕಟ್ ಮಾಡ್ತದೆ ಗೆಂಡೆ ಗಡ್ಡೆ ಮಲ್ಪರ. ಅಂಚ ಮಲ್ತೊಂದಿಲ್ಲ ನಾ. ಕೃಷ್ಣನ್ ಜೆಪ್ಪ ಓಡಾತಿ. ಒಂಚೂರು ಬೇಯರದಿದ್ದು ಬೊಕ್ಕ ಜೆಪ್ಪಾಗ ಒರ್ಮರೆಕ್ 10 ನಿಮಿಷ ಉಂಡು ನಂದ ತನಗ. ಯಾನ್ ಜೆಪ್ಪುನಗ ಪತ್ತೊಂಜಿ ಕರಿಪು ನಾನು. ತುರೆ ಬೊಕ್ಕ ಬೆಲ್ಲ, ಉಪ್ಪು, ನುಪ್ಪು, ಅರಿ ಪೂರ ಪಾಡ್ದು ಮಸ್ತ್ ನೈಸ್ ಕಡೆದಿಜ್ಜಿ ಕರಿಗೆ ಕಡೆನ ಮನ್ಪುದೇವ್ರೆ. ಸುಮ್ಮನೆ ಪಂಪದ ಸ್ವಿಚ್ ಹಾಕ್ತೀರ, ಇನ್ನು ಆಫ್ ಮಲ್ತು ನೂದು ಸಲ ಪನ್ನೇರು. ಇಂಕೆ ಜನ ಮರಪ್ಪು ಜಾಸ್ತಿ ಆಯ್ತು. ಅಂಚಾದು ಸ್ವಿಚ್ಚಿನ ಕಾಲ್ ಬರೋದು ಮೆಗ್ದಿನ ಆಲೆ. ಗೆಂಡೆ ದಡ್ಡೆ ಪಂಡ ಭಾರಿ ಇಷ್ಟ. ಬೊಕ್ಕ ರಿಸೀವ್ ಮಲ್ಪೆ ಆಂಡ್ ನಾನು ಆಂಡ್ ನಾನು ಬಂದನು ಪಾಡ್ದು ಮುಚ್ಚಿದು ಗೆಂಡನ ದಿಂಡ ಆಂಡ್ ಚೆಪ್ಪು ಪೂರ ಉಂಡು, ಐನ್ ಪಾಡುವೆ. Charge ಇರ್ತಾರಾ? 40% ಆಗಿದೆ. ಅಂಚ ಅಡ್ಡು ಬೇಲೆ ಉಂಟು. ಮೊಬೈಲ್ ತೆಪ್ಪರಲ್ಲ, pump switch off ಅಂತಾರಲ್ಲ. ಯೋಗಿತ ಕರಡೆ ಪೋವರ ಇಜ್ಜಿ. ಕೃಷ್ಣಗ್ ಬರಪಾಯರ ಇತ್ತಣ್ಣತ ಬರಪದಾನಾಗ ಕೂಡ ಇಲ್ಲಲ್ಬೋದು ಬರಕ ಬಂಡೆ ಮೂರು ಬತ್ತು ಅಂತ ಮರ ಮುಟ್ಟ ಬರಪಾಯ ಬುಕ್ಕಾಯ ಮೀಪ ಅದು ಮನಸ್ಸು ಓ ಲೇಟ್ ಆಂಡ್. ಸರಿಯಪ್ಪ ಅಂಡ ಯಾನು ಗೆಂಡದಡ್ಡೆ ಮಲ್ತ್ ಜೆಪ್ಪೆ ಎಲ್ಲೊಂಜಿ ಡಿನ್ನರ್ ಪಾಯರ ಉಂಡು. ಅಂಚ ಚೂರು ಬೇಗ ಲಕ್ಕೊಡಾಪುಂಡು. ಓಕೆ, ಶುಭರಾತ್ರಿ ಮಾತ್ರೆಗ್ಲ, ಟೇಕ್ ಕೇರ್. ಅಮ್ಮ, ಜಪ್ಪಲೆ ಜಪ್ಪಲೆ ಜಪ್ಪಲೆ. ಕೃಷ್ಣ ಅಂತುಲೆ ಜಪ್ಪ ಅಡಿಗೆ ಮುಖ ಮೂಲಿ ಗೆಂಡದಡ್ಡಿಯರ್ ಮಲ್ಪುನ ಓಲ ನೀರುಳ್ಳಿ ಖಾರ ಎಂತ ಪಾತನ್. ಮಿತ್ತ ಬತ್ ಚೆಪ್ಪಿತ್ತನ ಬೇಗ ಗೊತ್ತುಂಡು ಅತ ಕೃಷ್ಣ. ಮಿತ್ತ ಬತ್ತಿಂಡು. ಒಂಚನೆ ಗಡ್ಡೆ ಚಿಪ್ಪಿಲ ತಿಪ್ಪಿಲ ದೀಂಡ ಗೊತ್ತುಂಡು. ಅವು ಆಪುಂಡ. ಹೊಟ್ಟೆ ಹಾಕುದು ಗೊತ್ತುಂಡು ಆಯ್ತು ಎಲ್ಲ. ಅವು ಎಂಚ ಮಿತ್ತ ಬರ್ಪುನ ಅಮ್ಮ? ಅವು ಎಂಚ ಮಿತ್ತ ಬರ್ಪುನ? ಅವು ಸೂ ಬರ್ಪುಂಡತಿ. ಎಂಚ ಬರ್ಪುನ? ಸೂ ಗೊತ್ತುಂಡತಿ. ತೆಪ್ಪುಲ ಆಯ್ತು ಬೆಚ್ಚ ಪಂಡ ಒಂದು ಉಂಗುದಿನ ಚಿಕ್ಕ ಚೆನ್ನಾಗಿ ಗೊತ್ತುಂಟು. ಅಡಿ ಇಟ್ಟು ಸೂ ಜಾಸ್ತಿ ಗೊತ್ತಿರ ಬಲ್ಲಿ ಕರೆಂಚುಂಡು ಅಡ್ಡೆ ಒಂತೆ ಗೊತ್ತುಂಡು. ಅವು ಬೋಡ. ಕೃಷ್ಣಗೆ ನಿದ್ದೆ ಬಪ್ಪುಂಡಿಗೆ ಆಯ್ತಾ ಮನ್ಪುಣ ಇತ್ತೆ ಮಾತೆರ್ಲ. ಕೃಷ್ಣಗ ನಿದ್ದೆ ಬಪ್ಪುಂಡಿಗೆ ಎತ್ತೋದಾಯ್ತ ಮನ್ಪುಣ ಕೃಷ್ಣ. ಓ ಏರೇಕ್ ಏರೇಗ್ ಏರ್ನೇಕ್ ಏರ್ನಾ ನಿನ್ನವಾ ಲಾಯ್ಕ್ ಪೊತ್ತುಂಡತ ಕೃಷ್ಣ. ಚಲಿಕ್ ಖುಷಿ ಆಪುಣತ. ಚಲಿ ಚಲಿ ಅತ ಕೃಷ್ಣ ಜಪ್ಪುಗನ I ಕೃಷ್ಣನ ಎಕ್ಸ್ಪ್ರೆಷನ್. ಅವು ಅವು ಪೋವ ಚಿಟ್ಟ ಬರಾಡ್ ಫಸ್ಟ್. ಒಡೆಗ್ ಅವು ತಿಕ್ತಾ ಅವು ಬರ್ಪುಂಡು ತಿಕ್ಕು. ಓಕೆ ಅಪ್ಪ, ನಾನು ಕೃಷ್ಣನ ಜಪ್ಪಾವೆ. ಕೃಷ್ಣನ ಜಪ್ಪದು ತುಲೆ ಬಾಜನ ಉಂಡು. ಅಟ್ಟಿಲ್ಲ ರೂಮ್ ಪೂರ ಕ್ಲೀನ್ ಆವಡತ್ತೆ ಪೂರ ಅದೇ ಜಪ್ನಾಗ ಪತ್ತೊಂಜಿ ಗಂಟೆ ಕರಿಯು. ಓಕೆ ಅಪ್ಪ, ಶುಭರಾತ್ರಿ ಮಾತ್ರೆಲ್ಲ, ಟೇಕ್ ಕೇರ್ ಮಾತಿರಲ್ಲ, ಖುಷಿ ಪ್ಲೇ ಮಾತಿರಲ್ಲ, ಖುಷಿ ದಿವಲ್ಲ. ಜೈ ರಾಧೆ ಕೃಷ್ಣ, ಹರಿ ಕೃಷ್ಣ ಹರಿ ಬೋಲ್ ಮಾತಿರಗ್ಲ. ಒಂಜೈ ವಿಡಿಯೋ ಇಡಕ್ಕೆ ಎಂಡ್ ಮನ್ಪ ಇಜಿನ ಎಲ್ಲ ಕಂಟಿನ್ಯೂ ಮನ್ಪ ಇಜಿನ ಎಲ್ಲ ನೆಕ್ಸ್ಟ್ ಬ್ಲಾಗ್ ಮನ್ಪ ದಾದಂದು ಗೊತ್ತು ಎಲ್ಲ ಎಂತ ತೂದು ಮನ್ಪೊಡು ದಾಯೆ ಮಸ್ತ್ ಇದ್ದಾಂಡ ಅಪ್ಲೋಡ್ ಆಯ್ರ ಲೇಟ್ ಆಪುನ ಅಂಚದು. ಕೃಷ್ಣ, ಗುಡ್ ಒಂದು ನೈಟ್. ಏರ್. ಗುಡ್ ನೈಟ್, ಶುಭರಾತ್ರಿ ಪನ್ಲೆ ಒಂದು ಮಾತ್ರೆಗೆ. ಶುಭರಾತ್ರಿ ಪನ್ಲೆ. ಅವು ಒಂದು ಸಾಸಿವೆ. ಹೊರದೆಪ್ಪಿ. ಶುಭರಾತ್ರಿ ಪನ್ಲೆ. ತೂಪೆ ಹೊರದೆಪ್ಪಿ. ಶುಭರಾತ್ರಿ ಪನ್ಲೆ ಪಾಡುವ ಏನು ಗೊತ್ತುಂಡು ನೋರ. ಶುಭರಾತ್ರಿ ಪನಿ ಯಾವ ಮಾತ್ರೆಗ್ಲಮ್ಮ. ಶುಭರಾತ್ರಿ. ಹ್ಮ್ ಏರೆಗ್ ಏರೆಗಲ್ಲ ಅಟ್ಟು ಬೂರು ಏರೆಗ್ ಶುಭರಾತ್ರಿ ಅಲ್ಲ ಬೂರುಂಡು ಏರೆಗ್ ಶುಭರಾತ್ರಿ. ಹ್ಮ್ ಏಯ್. ಹರೇ ಕೃಷ್ಣ, ಶುಭ ದಿನ. ಒಂದು ಕಾಂಡನ ಅಡ್ಡೆ ಕಟ್ ಮಲ್ತೊಂದಿತ್ತೆ, ಗೆಂಡದ ಅಡ್ಡೆ ಮಲ್ತಿತ್ತೆ ಅತ್ತೆ ನೈಟ್. ಐನ್ ನಿಕ್ಲೆ ತೋಜಗ ಅಂದು ಬಾರಿ ಲಾಯ್ಕ್ ಬೈದುಂಡು ಅಡ್ಡೆ ತೋಲಿ ನಿಕ್ಲು. ಚೂರು ಕರೆಂಚಿದುಂಡು ಆತೆ, ಬಟ್ ಅವು ತಿನ್ರ ಲಾಯ್ಕ್ ಆಪುಂಡು. ಮಸ್ತ್ ಕರೆಂಚಿದಿಚ್ಚಿ ಅಡಿಲಾತೆ ಲಾಯ್ಕ್ ಬೇಯ್ದುಂಡು. ಪಂಡ ಅವು ದಪ್ಪಾದಿತ್ತುಂಡ ಉಲಾಯಿ ಲಾಯ್ಕ್ ಬೇಯೋಡಿ ಜನ ಲಾಯ್ಕ್ ಆಪು ಜತೆ ಅಂಚಾದು. ನನ್ನ ಬ್ಯಾಟಿಂಗ್ ಸ್ಟಾರ್ಟ್ ಮಲ್ಪುನನೆ ದಾದೆಗ್ ಪಂಡ ಗೆಂಡದಡ್ಡೆ ಎನ್ನ ಫೇವ್ರೇಟ್. ನನ್ಲ ತೆಕ್ಕರೆ ಪಾಡ್ದು ಮಲ್ತುಂಡ ನನ್ಲ ಟೇಸ್ಟಿ ಆದಿಪ್ಪುಂಡು. ಓಕೆ, ಯಾನ್ ಗೆಂಡದಡ್ಡಿ ತಿನ್ಪೆ. ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ಪ. ನೆಕ್ಸ್ಟ್ ವ್ಲಾಗ್ಡು ಕೂಡ ತಿಕ್ವೆ. ಆತ್ನೇಟ ಮಾತೆರ್ಲ ಖುಷಿ ಆದಿಪ್ಲೆ, ಮಾತೆರೆಲ್ಲ ಖುಷಿ ದೀವನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ ಹರಿ ಓಲ್ ಮಾತೆರೆಗ್ಲ. ಅಂಚನೆ ಮಾತೆರ್ಲ ಕಮೆಂಟ್ ಮಲ್ಪರ ಮರ ಪುಡ್ಚಿ. ಅಂಚನೆ ಏರ್ ಪೂರ ಗೆಂಡದಡ್ಡೆ ಮಲ್ಪರ ನಿಕ್ಲ ಕಮೆಂಟ್ ಮಲ್ತ್ ಪನ್ಲೆ, ಯಾನ್ಲ ಗೆಂಡದಡ್ಡೆ ಮಲ್ಪೆ ಅಂದು. ಮಾತೆರೆಗ್ಲ bye bye, take care, love you all.